ಮಾತ ಕಂಬಳಟ್ಲ ಮೌಂತೂರು, ಮುಡಾರ್ ಸಾಂತಾಜೆ, ಭಾಸ್ಕರ್ ಕೋಟ್ಯಾನ್, ಗೋಲ್ತ ಮಜಾಲ್ ಇಂಚಿನ ಏರ್ಲೈನ್ ಪೂರ ಇರುಕುಲ. ಆ ಟೈಮ್ ಬಾರಿ ಸೂತಲೇಕ ಮೌಂತೂರು A B, Kotian A B, Mudar Santaje A B, Pasmar, ಗೋಲ್ತ ಮಜಾಲ್ A B, ಮಾತ ಧರ್ಣ ಪಂಡಿತರ್ನ ಮಾತ ಬಾರಿ ಮಲ್ಲ ವಿಭಾಗ. ಆಯ್ದ ಮಲ್ಲ ವಿಭಾಗ. ಆ ಟೈಮ್ ಬಾರಿ ಸೂತಲೇಕ ಅದನ್ನೇ ಇರ್ಲು ಪೂರ. ಈತ್ ಎರ್ಲೆಗಿಲ್ಲ ಪೂರ. ಒಂಜೆ ಕಂಬಳಡ್ ಒಂಜಿ ಏರು ನಾಕಡ, ಒಂಜಿ ಒಂಜಿ ಕಂಬಳಡ್ ಒಂಜಿ ಕಂಬಳಡ್ ಏರುನು ಆಗದು. ಸೆಮಿಟ್ ಸೋತಿನ ತಂದೆ ಸೆಮಿ ಬಿಡ್ದು ಒಂಜಿ ಕಂಬಳಡ್ಲ ಎಂಕುಲು ಸೋತು ಬೈಜಿ ಮುಲ್ತ ಇರ್ಲು. ಮುಲ್ಪದ. ಹಾ, ಮುಲ್ತ ಪುದಾರ್ಡ್ ಇಜ್ಜ ಕಂಗು ಬಿತ್ತಲು ದುಮ್ಮಪ್ಪ ಪೂಜಾರಿ ಬಣ್ಣಗವರ ಬೈಕ ಬತ್ತನೇ ಅವು ನಮಕ್ ಒಂಜಿ ಗೊತ್ತಾಪೇದಿನ ಎರ್ಲು ನಮ್ಮ ಉಲ್ಲ ಪನ್ಪುನ ಒಂಜಿ ಅಲ್ದ ಪುದಾರ್ ಎಂಚಿನ ಪಂಡ ಎರು ಪೂರ ಕಂಬಳಟ್ಲ ಪೈಟು ಕೊರ್ದೆ ಪಾರ್ದಂಡ್. ದಾದನ ಒಂಜಿ ಮೆಟ್ಲುಗ್ ಏಕ ಒಂಜಿ ಪಂಡ ಇಜ್ಜಿನ ಆ ಟೈಮ್ ದ ಒಂಜಿ ಮೆಟ್ಲು ಬಿಡು ಅಂದ್ ಅಂಚನೆ ಇರು. ಪದರ್ ರಾಮೆ ಬಂದ್ ಎಂಕ್ಲು ಒಕ್ಕಡಿ ಕೋಳಿ ಪೈರ್ ಹಿಡ್ದು ಕಂದಿನಿ. ಇಡೆ ಬತ್ತದ ಒಂಜಿ ಆಜಿ ಆಜಿ ಏಳು ತಿಂಗಳು ಒಂದು ಬತ್ತಂಡು. ಒಂಜಿ ಮೋಡೆಲ, ಒಂಜಿ ಕಾಲೆಲ. ದುಂಬುಡು ದಿಂಚಿ ಎಂಕುಲು ಒಂದೇ ಗುರಿಟ್ ಎಡ್ತದ ಕೊರ್ಪುನಿ ಎರುಕು. ದುಂಬು 7 ಸೇರು, 8 ಸೇರು ಇಂಚ ಕುಡು ಕೊರ್ಪೆದ ದುಂಬುದ ಎಂಕಲ್ನ ಕಾಲೆಲ ಮೋಡೆಲ ಉಪ್ಪುನಾಗ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ ಪತ್ರ ತೋನಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ. ವೀಕ್ಷಕರ, ನಮೇನಿ ಇಜ್ಜ ಕಂಗಿ ಬಿತ್ಲೆಡುಲ್ಲ. ಮುಕಲು ಸರಿಸುಮಾರು ಒಂಜಿ 30 ವರ್ಷಡ್ ಎರುಕಟ್ಟೊಂದು ಬರೊಂದುಲ್ಲೆರ್. ಬಲೆ ಅಕಲ್ಡ ಪಾತೆರ್ಗ. ಅಕಲ್ಡ ಪಾತೆರ್ದ್ ಅಕಲ್ನ ಕಂಬಳ ಹಿಸ್ಟ್ರಿ ಆಯ್ತು ನೈನ್ ತಿರೇನ್ ಬರ್ಕ. ನಮಸ್ಕಾರ. ನಮಸ್ಕಾರ. ಪನ್ಲೆ, ಈರ್ನ ಪುದರ್ ಪನ್ಲೆ ಫಸ್ಟ್. ಎನ್ನ ಪುದಾಲ್ ವಿಶ್ವನಾಥ್ ಪೂಜಾರಿ. ಇದು ಏರ್ನ ಪುದರ್? ಎನ್ನ ಪೊಪ್ಪಣ ಪುದಾರ್ಡ್ ಗಿಡ ಆದಿನಿ ದುಂಬು. ಆರ್ನ ಪುದರ್ದ ಆಯ್ತಾ? ಇಜ್ಜ ಕಂಗಿತ್ತಲು ದುಮ್ಮ ಪೂಜಾರಿ. ಅಂಚ ಒಂಜಿ 30 35 ವರ್ಷ ದಿಂಚಿ ಎರು ಕಟ್ಟದು ಎನ್ನ ಪೊಪ್ಪ ಸಾಂಕದ ಐನು ಗಿಡ ಅದು. ಅಂಚ ಸುಮಾರು ಕಂಬಳ ಗಿಡ ಅದೇರು. ಅರ್ನ ವರ ನಡ್ಪಾತಡ್ ವರ ಕೈದು ಮಲ್ತಂದು. ಐದು ಬೊಕ್ಕ ಪೀರ ಶುರು ಮಲ್ತೆ. ಪೀರ ಶುರು ಮಲ್ತದ ಐದು ಬೊಕ್ಕ ಐತ ಡೈಲಿ ನಾಯರ್ದ ಎಲ್ಲಿ ಎಟ್ಟು ಗಿಡ. ಐದು ಬೊಕ್ಕ ಸುಮಾರು ವರ್ಷೋಡು ಮಲ್ಲೆ ಎಟ್ಲ ಗಿಡ ಆದದು. ಇರ ಪಪ್ಪನ ಕಾಲ ನೇತೃತ್ವದ ಸೂರಣ್ಣ ಪಂಡರತೆ. ಅಂದ್. ಫಸ್ಟ್ ನಿಕಲ್ ಕಂಬಳ ಕೊಣೈನ ಎರುವ ಮುಲ್ಪಡ್ದು? ಮುಲ್ಪಾಡ್ದು ಕೊಣೇನ ಕಾಲೆಲ್ಲ ಮೊಡೆಲ ಅಂದ್. ಐದು ಬೊಕ್ಕ ಐದು ಬೊಕ್ಕ ರಡ್ಡ್ ಎರು ದೇವತೊಂದಿತ್ತ. ಅವು ಒಂಜಿ ಕುಟ್ಟಿಲ, ಬೊಕ್ಕ ಒಂಜಿ ಕಾಟಿಲ, ಒಂಜಿ ಐನು ಗಿಡ. ಐದು ಬೊಕ್ಕ ಏರ್ ಗಿಡ ಏರಪ್ಪ? ಅಪ್ಪಗ ಗಿಡ ಫಸ್ಟ್ ಹಿಡ್ದು ಬೇರೆ ಗಿಡ ಏರು. ಐದು ಬೊಕ್ಕ ಮೋಡೆಲ ಕಾಲನ್ನ ಜಯಣ್ಣ ನಕುಲು ಗಿಡ ಏರು, ಪಾಂಗಲ ಜಯಣ್ಣ. ಹ್ಮ್ ಹ್ಮ್ ಐದು ಬೊಕ್ಕ ಅವೇ ಒಂಜಿ ವರ್ಷ ಆರು ಗಿಡ ಏರು, ಮಗರ್ನ ವರ್ಷ ಬೇತೆ ಜನ ಗಿಡ ಅಂದ್. ಮಾತ ಕಂಬಳಟ್ಲ ಮೌಂತೂರು, ಮುಡಾರ್ ಸಾಂತಾಜೆ, ಭಾಸ್ಕರ್ ಕೋಟ್ಯಾನ್, ಗೋಲ್ತ ಮಜಾಲ್ ಇಂಚಿನ ಏರ್ಲೈನ್ ಪೂರ ಇರುಕುಲ. ಆ ಟೈಮ್ ಬಾರಿ ಸೂತಲೇಕ ಮೌಂತೂರು A B, Kotian A B, Mudar Santaje A B, Pasmar, ಗೋಲ್ತ ಮಜಾಲ್ A B, ಮಾತ ಧರ್ಣ ಪಂಡಿತರ್ನ ಮಾತ ಬಾರಿ ಮಲ್ಲ ವಿಭಾಗ. ಆಯ್ದ ಮಲ್ಲ ವಿಭಾಗ. ಆ ಟೈಮ್ ಬಾರಿ ಸೂತಲೇಕ ಅದನ್ನೇ ಇರ್ಲು ಪೂರ. ಈತ್ ಎರ್ಲೆಗಿಲ್ಲ ಪೂರ. ಒಂಜೆ ಕಂಬಳಡ್ ಒಂಜಿ ಏರು ನಾಕಡ, ಒಂಜಿ ಒಂಜಿ ಕಂಬಳಡ್ ಒಂಜಿ ಕಂಬಳಡ್ ಏರುನು ಆಗದು. ಸೆಮಿಟ್ ಸೋತಿನ ತಂದೆ ಸೆಮಿ ಬಿಡ್ದು ಒಂಜಿ ಕಂಬಳಡ್ಲ ಎಂಕುಲು ಸೋತು ಬೈಜಿ ಮುಲ್ತ ಇರ್ಲು. ಮುಲ್ಪದ. ಹಾ, ಪೂರ ಕಂಬಳಡ್ಲ ಮಲ್ಲ ನಾಯರ್ದೇರು ಅವು ಗೊತ್ತಿತ್ತಿನ ಮಾದರಿ ಅಣ್ಣ ಅಂಚಿನ ಇರ್ಲಿ ಪೂರ ಮೂಲ ಇತ್ತಿನ ಮಲ್ಲ ಇರುಡ. ಎಲ್ಲಿ ಎಟ್ಲ ಅಂಚೇನೆ ಎಟ್ಲ ಎಟ್ಲ ಬಾರಿ ಪಾರ್ದನ ಇರ್ಲು ಪೂರ. ಅಂಚ ಮುಲ್ತ ಪುದಾರ್ಡ್ ಇಜ್ಜ ಕಂಗು ಬಿತ್ತಲು ದುಮ್ಮಪ್ಪ ಪೂಜಾರಿ ಬಣ್ಣಗವರ ಬೈಕ ಬತ್ತನೇ ಅವು ನಮಕ್ ಒಂಜಿ ಗೊತ್ತಾಪೇದಿನ ಎರ್ಲು ನಮ್ಮ ಉಲ್ಲ ಪನ್ಪುನ ಒಂಜಿ ಮುಲ್ತ ಬಿದ್ದಾಡ್ ನಗರ ಅಂಚೇನೆ ಒಂಜಿ ಬಾರಿ ಮುಲ್ಪ ಪಂಡ ಉತ್ಪತ್ತಿ ದಾಲ ಅಜ್ಜಂದೆ ಒಂಜಿ ಮುರ್ತೆ ಕಟ್ಟದು ಎರುತ ಒಂಜಿ ಮರ್ಲ ಎಂಕ್ಲೆ ಬೋಡು ಎರು ಪನ್ಪುನ ಮಾತಿರ್ಲ ಒಗ್ಗಟ್ಟಡು ಸಾರೆ ಜಮಂದಿ ಇಲ್ಲ ಅಲ್ದ ಆರೆ ಎರುತು ಒಂದು ಪತ್ತೊಂದು ಮೇರು ಮಲ್ಲ ಮಗಿ ಆರ ಮುರ್ತೆ ಕಟ್ಟದು ಅಮ್ಮೇರ್ಲ ಆರ್ಲ ಮೂರು ಮೂರ್ತೆ. ಅಂಚ ಮಾತ ಎರು ಗಿಡ ಒಂದು ಆ ಎರುನು ಮಸ್ತ್ 30 32 34 3 ವರ್ಷ ಮುಟ ಆ ಒಂದು ಬತ್ತಿನ ಲೆಕ್ಕೊಡು. ಎರು ಗಿಡ ದೇರು ಗಿಡ ಒಂದು ಉಲ್ಲೇರು ಕಿಂಚಿತ್ತೋಡು ಇನ್ನಿಲ್ಲ ರಡ್ಡಿ ಎರು ಬೋಡು ಇಲ್ಲ ಪಟ್ಪಳಿಗೆ. ಪೋಪೇರು. ಪೋಪೇರು. ಇತ್ತಲ್ಲ. ವಾ ವಿಭಾಗಡ್ ಪರ್ದ ಮತ್ತೆ? ನಾಯರ್ದ ಇಲ್ಲಿ ಇಟ್ಟು ಪೋಪೇರು, ಇಲ್ಲಿ ಇಟ್ಟು ಬೋದು ಗಿಡ ಒಂದು ಪತ್ತೊಂದು ಬರೊಂದು ಉಲ್ಲೇರು. ಈ ಸರ್ತಿ ಮಲ್ಲೆಟ್ಟಿ ಗಿಡ ಅದನ್ನು. ಪೊಯ್. ಪೊಯ್ ಸರ್ತಿ ಮಲ್ಲೆಟ್ಟು. ಸರ್ತಿ ಮಲ್ಲೆಟ್ಟು ಗಿಡ ಅದನ್ನು ಎರು ಆತ ಬೈಟುಂದ ಆತ ಅಂದ ಎರು ಗಿಡ ಅದನ್ನು ಕಂಜುಲ್ ರಡ್ಡು ಉಲ್ಲ. ಅಂಚೆ ಎರು ರಡ್ಡು ಇಲ್ಲಲ್ಲ ಬೋಡೆ ಪನ್ಪುನ ಒಂಜಿ ಸಿಟಿ ಎರು ಬಂತೊಂದು ಉಲ್ಲೆ. ಇತ್ತೆ ಪಂಡಾರ ಪಂಡ ಆ ರಡ್ಡು ಇರುತ್ತೆ ಅವು ಅತ್ತಂದಿತ್ತು. ಸೆಮಿಫೈನಲ್ ಬರೋ ಬರೊಂದಿತ್ತು ನತ ಅವು ಎರುವವು ಇರುತ್ತ ಪುದರ್ದ ಆಯ್ತಾ? ಕಾಲೆಲ್ಲ ಮೋಡೆಲ್ಲ. ಮೋಡೆಲ್ಲ ಆ ಗಿಡ ನಿತ್ತನ ಇರು. ಯಾನ್ ಫಸ್ಟ್ ಗಿಡ ಬೊಕ್ಕ ಜಯಣ್ಣ ಗಿಡ ಇನ ನಾಯರ್ದ ಮಲ್ಲ ಜಯಣ್ಣ ಗಿಡ ಇನ. ಜಯಣ್ಣ. ಪಾಂಗಲ. ಪಾಂಗಲ ಆರು ಐದೊಕ ಅಮ್ಟಾಡಿ ಅಣ್ಣಿ ಗಿಡ ದೇರು. ಐದೊಕ ಕಕ್ಕೆ ಬದವ ಜಯಣ್ಣ ಎಂದು ಒರಿತೇರು. ಅಂಚಿನ ಸರಪಾಡಿ ಹಂಚಿದಾರು. ಆರ್ಲ ಬಾರಿ ಪೊರ್ಲು ಎರು ಗಿಡ ದೇರು. ಆರ್ಲ ಸಿಮಿಟ್ ಎರು ಪೋಯಿನಿ. ಸರಪಾಡಿ ಕಂಬಳಾಡು ಎಂಕಲಿಗೆ ಮೌಂತೂರ್ದಾಗಲು ಸುಳ್ಳು ಬಂಡದು ಪೋಯಿನಿ. ನಾನು ಎಂಕಲೆ ಬ್ಯಾಂಟ್ ಎಂಕಲೆ ಇರು ಬರ್ತೇನೆ ಅಪಗ ಮಾತ. ದಂಡೇಡೆ ಪಾರ್ದು. ಸೆನ್ಸರ್ ಇಜ್ಜಿ. ರೆಪ್ರಿನಕುಲು ಒರಿಯಾಗ ಸಪೋರ್ಟ್ ಅಪಗ ಐನ್ ಎಂಕಲವರು ಬರ್ತದಂಡು. ಐನಿಂದ ಬಂಡೇರು ಐದು ಗಲಾಟೆ ಮಾತ ಆದ್ ಕಾಕಲೆ ಬುಡ್ದು ಬತ್ತಂಡು. ಅಂಚ ಆ ಟೈಮ್ ಮಲ್ಲಾಗ ಸಪೋರ್ಟ್ ಅವು ಪನ್ನೊಂಡು ಅವೇ ಪನೋಡು ತಿರ್ಗಾದ ಪನ್ಪಿಲಕ ಸಪೋರ್ಟ್, ನಂಗೆ ಸಪೋರ್ಟ್ ಪನ್ಪಿಲಕ. ಅಂಚ ಮ್ಯಾಟ್ಲೆ ಅವಳು ಎಂಕ್ಲೆಗ್. ಸೆಮಿಟ್. ಸೆಮಿಟ್ ಅವು ಎಂಕಲ್ನ ದಂಡನೆ ಬಾರ್ದ ಹಾಕಂಡು ಆಂಡಲ ಐನ್ ಪಂಡೇರ ಅವು. ಏತ್ ಸೆಮಿ ಆದಿಪ್ಪು ಸರಿ ಸುಮಾರು ನಿಕ್ಲೆ ಅಂಚಾಂಡ? ಸೆಮಿ ಅಂಡ ಅವು ಪನೇರ ಅವಜಿ ಅದು ಒಂದು ಬಜ್ಜಿ ಮಸ್ತ್. ಖಂಡಿತ. ಖಂಡಿತ ತಾಯರ್ದ ಮಲ್ಲ ಇರುವ 30 ಅನ್ನತ್ತು ಜಾಸ್ತಿ ಅದು ಪೋಯಿನಲೆ ಕೊಟ್ಟು ಸೆಮಿ ಸೆಮಿಟ್ ಪೋತಿನ ತಾನ ಇರು ಐಕ್ ತುಂಬ ಪೋತನ ಎಂಕ್ ಎನ್ನ ಇಷ್ಟ ಇದು ಮಲ್ಲ ಇರು ಗೊತ್ತುಜ್ಜಿ ಎಂಕ್. ಕುಡುಂಬ ಕಂಬಳಾಡು ಮಾತ ಬೂರ್ದು ಇರು ಪೋಯಿನಿ ಆತ ಬಾರ್ದ ನೀವು. ಇದ ಮೂಲ ಬತ್ತು ರೆಡ್ಡೆ ಪುದರ್ ಮಲ್ತನ ಎರುಕ್ಲು ಓಪುರ ಆಯ್ತು ರಡ್ಡೆ ಪಂಡರ್ ಅವತ್ತನೆ ಬೇತೆ ಎರು ಓಪುರ ಪುದರ್ ಮಲ್ತನ ಮೂಲ ಬತ್ತು. ಒಂಜಿ ಮಾಡೆಲ ಕಾಲ ಬೊಕ್ಕ ಕುಂಬಾರ ರಾಜೆ. ಕೊಂಬರಲ್ದ. ಕುಂಬಾರ ರಾಜೆ. ಕೊಲ್ತಮ್ಮ ಜಾಲಡ್ ಪೂರ ಬಾರಿ ಫೈಟ್. ಕುಂಬಾರ ರಾಜೆ ಬೊಕ್ಕ ಒಂಜಿ ಕಾಟಿಲ ಒಂಜಿ ನಮ್ಮ ಬಟರ್ನ ಇರುದು ಅವು. ಅಂದ್. ಮೋಡೆ. ಅಂದ್. ಅವು ಎನ್ನಗೈಟ್ ಕೊಲ್ತಮ್ಮ ಜಾಲ ಕಂಬಳಾಡು ಬಾರಿ ಬಾರದು ಪೇಪಾಡ್ ಪಟ ಪೂರ ಎನ್ನ ಇರ್ಲೇನ. ಪೇಪಾರ್ಡ್ ಬೈದನ. ಪೇಪಾಡ್ ಪಟ ಬೈದ. ಐಕ್ ಮೆಟ್ಲ್ ಆತುಂಡ? ಮೆಟ್ಲ ಎರು ಸೆಮಿಟ್ ಪೋಂಡೇರು ಅವು ಅಣ ಆ ಎರು ಬಾರಿ ಪಾರ್ದು ಪಾರ್ದು ನೆನಗೈಟಿರು ಇಡೀ ದಂಡೆ ಬಡ್ದ ಮಿತ್ತು ಪಾಡ್ದು ಪೇಪರ್ ಮತ್ತ ಪಟ ಪತ್ತ ನಾಯಿ ಇಷ್ಟು ಎನ್ನಲ ಒಂಜಿ ಯಾನ್ಲ ಒಂಜಿ ಎರು ಗಿಡ ಉಣ ಮಂಡ ಆಯಿರು ತೊಯ್ಪಾನೆ. ತೊಯ್ಪಾನೆ. ಪೇಪರ್ ಒಂಜಿ ಪಟ ಬತ್ತದು ಮಾತ ಅಂಚ ಎನ್ನ ಊರ್ದಾಗ್ಲೆ ಮಾತ ಪೇಪರ್ ಮಣದ ಒಂಜಿ ಪಟ ಬೈದಿರ ಮಣ್ಣ ಒಂಜಿ ಅವು ಒಂಜಿ ಆ ಟೈಮ್ಡು ಎಡ್ಡೆಂದು ಮಂಡ ಅಂಚ. ಅವತ್ತಂದೆ ಬೇತೆ ಎರು ಅವಣ್ಣ ಎಡ್ಡೆ ಪಾರೊಂದಿತ್ತು ಪುದರ್. ఒక ಸಿರ್ಲಾನ ಇರುವಂತನದು. ಆ, ಅವು ಒಂಜಿ ಬನ್ನಿ, ಇರ್ ಬನ್ನಿ. ಅವಲ ಎಡ್ಡೆ ಪಾರ್ದನ್ ಆ ಎರುಳ ಬಾರಿ ಪುದರ್ದ ಐತಾ? ಪಾರ್ದನ್. ಆ ಪುದ ಐತ ಒಂಜಿ ಐತಲ ಮೋಡೆನೆ ಅವು ಮೋಡೆ ಎಲ್ಲ ಒಂಜಿ ಕಾಲೆ ಎಲ್ಲ ಇತ್ತು. ಆ ಟೈಮ್ ರಾಜೆ ಗೀಜೆ ಅಲ್ಲಜ್ಜಿ ಮೋಡೆ ಕಾಟಿ ಅವು ಏನು ಮಾತ ಪುದರ್ ಮಾತ ಇತ್ತೆ ಮಾತ ಜೋಕುಲು ಮಾತ ಕೆಲವು ಚಿನ್ನು ಅವು ಮಾತ ಪುದರ್ ಜೋಕುಲು ಮಾತ ಅಂಚ ಚಿಂಟು. ಐನ್ ಕವಲಗಟ್ಟೆ ಕಂಬುಲಾಡು ರೈಕಲ್ನ ಕಂಬುಲಾಡು ಗಿರ್ತದಂಡು. ಬಾರಿ ಪಾರ್ದನ. ಗಿರ್ತದನ ಉಳ್ಳ ಬಾರಿ ಪಾರ್ದನ್ ಅವಳು ನಾಯರು ಕುಡ್ದು ಪೋಯಿನಿ ಕುಂಜನ್ನಾಡ ಇದನ್ನ ಬಾರಿ ಪಾರ್ದನಾನಿ. ನಾರ್ ನಾಯರ್ ಬಿಡುದು. ಪೋಯಿನಿ ಐಡ್ದ ಬೊಕ್ಕ ಪಾಂಡೇರ್ ಕಂಬುಲ ಒಂಜಿ ಹೊಸ ಕಂಬುಲ ಐತ್ ಅವಳ ಪಾರ್ದನ ಅವಳ. ಐಟ್ಲ ಬಾರಿ ಪಾರ್ದನ. ಬಾರಿ ಪಾರ್ದನ. ಫೈಟ್ ಕೊಡ್ತಾರೆ. ಪೂರ ಕಂಬಳಟ್ಲ. ಪೂರ. ಈ ಇಲ್ಲಲ್ದ ಪುದರ್ ಎಂಚಿನ ಪಂಡ ಎರು ಪೂರ ಕಂಬಳಟ್ಲ ಪೈಟು ಕೊರ್ದೆ ಪಾರ್ದಂಡೆ ದಾದನ ಒಂಜಿ ಮೆಟ್ಲುಗೆ ಯೋಗಜ್ಜಿ ಪಂಡ ಇಜಿನ ಆ ಟೈಮ್ the ಒಂಜಿ ಮೆಟ್ಲು ಬಿಡು ಅಂದ ಅಂಚನೆ ಇರು ಮುಗುಳ್ತಾ ಮುಳ್ತಾ ಇರು ಎನ್ನ ಮೌಂತೂರ್ದ ತೂಪಿನ ಎರು ಮಟ್ಟಿಗೆ ಕೋರು? ಊರ ಇರಲ್ಲ. ಬಾರಿ ಜನ ಎರು ಕೇಂದ್ರಲ್ಲ ಕೇಂದ್ರಿ ಅಪ್ಪ ಎರು ಕೂರ್ಪುಣ ಆರು ಯಜಮಾನಿ ಎರು ಕೂರ್ಪುಣ ಪ್ರಶ್ನೆ ಇಜ್ಜಿ ಎರು ಮಾರು ಇತ್ತ ಮಾರುವೆ ಎರು ಮಾರುಜಿ ಅಮ್ಮ ಅಂಚ. ಅಪ್ಪಗಪುರ ಮೌಂತೂರ್ ದೇವ್ರ ಕುಬ್ರ ಬಾರಿ ಫೈಟ್. ಮೌಂತೂರ್ದ ಸೂತಲಕರ ಒಂದುಂಡು ಅಪ್ಪಗ ಮೌಂತೂರು ಕೋಟ್ಯಾನ್ ಪೂರ. ಅಂದ್. ಪೂರ ಮೌಂತೂರ್ದ ಬಿ ಎರು ನಾಲ್ಕು ತಿಂಗಳು ಫೈನಲ್ ಕೋಟ್ಯಾನ ಬಿ ನಾಲ್ಕು ಸೆಮಿಟ್ ಬೋತ ಮುಡಾರ ಸಾಂತ ಜನ ಸೆಮಿಟ್ ಆಗುತ್ತನು. ಮಾಡುವ ಎಡ್ಡೆ ಫೈಟ್ ಕೊರು. ವೈಟ್ ಕೊಡ್ತಾ. ಇತ್ತೆ ಮಲ್ಲ ಕಂಬ ಮಲ್ಲ ಕಂಬಳಡ್ ಮೆಟ್ಲೆ ತಾತಂಡು ನಮಕ್ ಇತ್ತೆ ಮಲ್ಲ ಕಂಬಳ ಎಲ್ಲೆ ಕಂಬಳ ಪೂರ ಸೇರ್ದು. ಕಂಬುಲಾಡೆ ಆತೇನಿ ಒಂಜಿ ಮಲ್ಲ ಮಂಜಾಡು ಬೊಕ್ಕ ಕುದುಮುಂದೂರು ತಜಿಪ ಅವಳು ಬೊಕ್ಕ ಬೊಕ್ಕೊಲಜಿ ರಡ್ಡೆ ಮಡ್ಲದ ಅವು ರಡ್ಡೆ. ಮೆಟ್ಲಿಗೆ ದಾನ್ನ ಒಂಜಿ ಯೋಗಜ್ಜಿ ಪನ್ಪುನ ಪನೋಡು ఉంది ಅನ್ನ ಇತ್ತಲ ಪನ್ಪೆ ಎರು ಇತ್ತಲ ಗಿಡವೇರು ಇತ್ತಲ ಎನ್ನ ಪನ್ಪೆನ್ನೆ ನಿಗ್ಲೆಗ್ ನಂಕ್ ಎರು ನಮ್ಮ ಎರು ಕಂಡೋಡು ಉಂಡು ಪನ್ಪುನವು ಗ್ಯಾರಂಟಿ ಗೊತ್ತು ಉಪ್ಪುಂಡು. ಅಂಡ ಮೆಟ್ಲಿಗೆ ದಾದನ ಒಂಜಿ ಎಲ್ಲಿಯ ಕಿದೆತ್ತ ಮಿಸ್ಟ್ ಗಿಡ ಎಂಚಿನ ಅಂದ್ ಗೊತ್ತುಜ್ಜಿ ಕೆಲವು ಕಿದೆಟ್ಟುಲ ಎರು ಪೋಯಿನೆಟ್ ಮಿಸ್ಟಿಗೆ ಉಪ್ಪುಂಡು ಅಂಚ ಅಂದ್ ಅದು ಪೆರ್ಲ ಯಾವು ಅದು ಎರು ಮಾತ್ರ ಜತ್ತನ ಎರು ಈ ಇಲ್ಲಲ್ದ ಪೋಯಿನ ನಾಯರ್ದ ಮಲ್ಲ ಎರು ಪೂರ ಪೂರ ಎರುಕುಲ ಒಂಜಿ ಎಂಕುಲು ಉಲ್ಲ ಅಂದ್ ಪನ್ಪುನ ಅಂಚಿನ ರೀತಿಡ್ ತೊಯ್ಪಾದನ ಎರು ಆ ಬಾಮೋಡು ಆ ಸೇಪುಡು ಇತ್ತನ ಎರುಲ್ಲ ಅಂಚಿನ ಎರು ಪೂರ. ಇತ್ತೆ ಇತ್ತೆ ಏರ್ನ ನೇತೃತ್ವದ ಕಂಬಳ ಒಂದು ಏರ್ನ ಪುತ್ತಡಿ ಏರು ಗಿಡ ಪರಿ. ಇತ್ತೆ ಪಂಡ ಮುಲ್ತ ಎಂಕುಲು ಪೊಪ್ಪಣ ಪುದರಡಿ ಗಿಡ ಅಂಚ ಎನ್ನ ಪುದರಡು ಒಂಜಿ ರಡ್ಡು ಕಂಬಳ ಗಿಡ ಅದನ್ನ ಅಂಚ. ಇದು ಪೋಯ್ ಸರ್ತಿದ. ಅಣ್ಣನ ಪುದರ್ಡು ಗಿಡ ಅದನ್ನ. ಆರ್ನ ಅಣ್ಣ. ಪುದರ್ಡು ಎರು ಗಿಡ ಅದನ್ನ. ಅಂದ್ ಫಲ ಏನು? ಪೂರ ಸಿಮೆಂಟ್ ಅಂದ್. ನಿಜಗಂಗದ ಲೆಂಕ ಪೂಜಾರಿ ಇದೆಲ್ಲ ಎರು ಗಿಡ ಅದನ್ನ ಸಿಮೆಂಟ್ ಪೋತು. ಈ ಸರ್ತಿಲ ಈ ಸರ್ತಿ ಮೇರ್ನ ಪುದರ್ಲ ಗಿಡ ಅದನ್ನ. ಬೊಕ್ಕ ಸುಮಾರು ಕಂಬಳ ಈ ಸರ್ತಿಲ ಗಿಡ ಉಂಡು. ಸುಮಾರು ಕಂಬಳ ಗಿಡ ಏರಿ ಈ ಸರ್ತಿ. ಪೋಯ್ ಸರ್ತಿ ಏತ್ ಕಂಬಳ ಪೂರ ಪೋತಾರ ಮಾತ ಕಂಬಳಕ್ ಪೋತಾರ? ಮಾತ ಕಂಬಳ ಒಂಜಿ ರಡ್ಡು ಕಂಬಳ ಆಡ್ ಬೇತೆ ಜಂತ ಪುದರಡು ಗಿಡ ಉಂಡು ರಡ್ಡು ಮೂಜಿ ಕಂಬಳ ಎಂಕುಲು ಅಂಚ. ಅಂತ ಪೋತುಂಡು ಏರು ಓ ಪೋತುಂಡು. ಮಾತ ಮಂಚು ಗಿಡ ಉಂಡು ಎರು ಪೋತುಂಡು ಮಾತೇಕಲ ಪೋತುಂಡು ಐಟ್ ಒಂಜಿ- ಬೆಂಗಳೂರುಲ ಪೋತಾರ? ಬೆಂಗಳೂರು ಪೋತಿದ್ದಿ ಮುಲ್ಪಾಡ್ ಒಂಜಿ ಕಂಬಳ ಹೂವ ಬಾಕಿ ಆತನ ಆತೆ. ಪಂಡ ಬೊಕ್ಕ ಪೂರ ಕಂಬಳ 22 ಕಂಬಳಗ್ಲ ಪೋತಾರ. ಪೋತುಂಡು ಅಂದ್ ಪೂರ ಕಂಬಳ ಹಾ ಹಾ. ಇತ್ತೆ ಒಂಜಿ 30 ವರ್ಷದ ಎರು ಕಟ್ಟೊಂದುಲ್ಲ ಇರುತ್ತೆ. ಅಂದ್. ಒಂಜಿ ಇತ್ತದ ಖರ್ಚು ವೆಚ್ಚ ಎಂಚ ಎರು ಕಟ್ಟೋಲಿ ಅನ್ನೋ ದುಂಬಗ್ ಬರ್ಪುನ ಆಯ್ತಾ ಪನ್ಪಾರು. ಇತ್ತದ ನೆಟ್ ಆತೆ ಮಲ್ಲ ಉತ್ಪತ್ತಿ ಇತ್ತಲ್ಲ ಕಟ್ಟೋಲಿ. ಅವೇ ಬಾರಿ ಬಡಪತ್ತಡು ಒಂಜಿ ಎರು ಸಾಂಕುನಿ ಇಂಕುಲು ರಡ್ಡು ಎರು ಬೋಡು ಒರ ಕಂಬಳದ ಒಂಜಿ ಮರಲ ಆಪುಂಡು. ಅಂದ್. ಕಂಬಳ ಸುರುವಾನಗ ಅಂಚ. ಪೋಯ್ ಸರ್ತಿ ನಿಕ್ಲೆ ಎರುನು ಏರ್ ಗಿಡ ಏನಾರು ಏರು ಪೋಯ್ ಸರ್ತಿ? ಪೋಯ್ ಸರ್ತಿ ಬೇರೆ ಸತ್ಸನ್ನೆ ಅಲೆ ಅಂಗಡಿ ಸರ್ವ ಸತ್ಸನ್ನೆ ಐಡ್ದು ಬೊಕ್ಕ ಅರೆಗ್ ಪಾರಿಯರ ಆಪುಜಿ ಬಂಡೇರು ಅಂಚ ಒಲ್ತ ಕಂಬಳಾಡು ಮಂಚು ಮಿಯಾರು ಕಂಬಳಾಡು ಆರೆ ಒಂಜಿ ಜನ ಮಲ್ತೇರು ಗಿಡ ಉಡುಪಿದ ಆದಿ ಉಡುಪಿದಾರು. ಜಿತೇಶ್. ಅರೆಡ ಗಿಡ ಪೈರ ಆರು ಗಿಡತದ ಬಾರಿ ಪಾರ್ಂಡ ಆರೆಗೆ ಎಡ್ಡೆ ಪಾರ್ದನ್ ಎರಡು ಮೂಜಿ ಸುಮಾರು ಕಂಬಳ ಆರೆ ಗಿಡ ಐದು. ಆಪಗ ಎರು ಸೋತು ನಾನು. ಅಪ್ಪ ಗಿಡ ಪಾರುಂದಿತ್ತು. ಅಪಗ ಇತ್ತೆ ಮಾನಿಸಾಗುಡು ಮಿನ್ನು ಅಂದ್. ಐಕು ತೋತೈತಿ ಬೊಲ್ಲ. ಅವು ಬುಡ್ರೆ ಎಂಗ್ಲ ಗಿಡ. ಹೌದು, ಮನೆಯಲ್ಲ ಅವ್ನಿಗೆಲ್ಲ ಬಾಳ. ಮನೆಯೊಳಗೆ ಮಸ್ತ್ ಸೆಮಿ ಅಂತಾರೆ ಮನೆಯಲ್ಲ ಮಸ್ತ್ ಮನೆಯೊಳಗೆ ಸೆಮಿ ಅವೇರು ಅಂಚ ಪಾರ್ದ್ ಎಮ್ಮ ಊಟ ಹೋಗ್ಬೋದು ನಮ್ಮ ಉಲ್ಲ ಮುಂದೆ ಇಟ್ಟದ ಬೊಲ್ಲ. ಎನ್ಮ ಓದಿತ್ತು ನೆಕ್ಸ್ಟ್ ವಾಮಂಜೂರ್ ಕಂಬ ವಾಮಂಜೂರ್ ಕಂಬಡ್ಲ ಎಡ್ಡ ಪಾರ್ ನವ್ವೆ ಜೊತೆ ಆನಿಲ್ ಎಡ್ಡ ಟೈಮಿಂಗ್ಸ್ ಪೂರ ಬತ್ತು ಎಂಕಲ್ ಪದ್ನಾಜ್ ಎಡ್ ಪೋಯ ಅದಕ್ಕೆ ಎಂಕಲ ಬೊಲ್ಲೆ ಎಂದೇರು ಇತ್ತು ಐಕ್ ಚಿಂಟು ಬೊಕ್ಕ ಅವು ಪಾಂಡೆ ಸಜಿಪಾಡು ಮಿನ್ನು ಪನ್ಪಿನ ಅಸ್ರಾಫ್ ಸಾಹಿಬ್ ಕಂಜಿ ಅವು ಬೊಕ್ಕ ಐದಕ್ಕೆ ಎಂಕಲ ನೆಕ್ಸ್ಟ್ ಸೀಸನ್ ಎಂಕಲ ಕಂಜಿ ಮಲ್ಲೆ ಕಾಂಡು ಬೊಲ್ಲೇರು ಮಲ್ಲೆ ಕಾಯಿನ ಕೂಡ್ಲೆ ಐಕ್ ಸಮತ್ತ ಜೊತೆ ಜಾನ್ ಐದಕ್ಕೆ ಎಂಕಲ್ ಮಸ್ತ್ ಇರು ಬಾಡಿ ಐಕ್ ಮಸ್ತ್ ಜೊತೆ ಉಂಡು ಮಸ್ತ್ ಇರು ಬಾಂಡು ಐದು ಬೊಕ್ಕ ಎಂಕಲ್ ಒಸ್ಮಾರ್ದ ಗಣಪೆ ಉಂಡು, ಬೊಲ್ಲೆ ಪನ್ಪಿನ ಎರು ಉಂಡು ಐನ್ ಒಸ್ಮಾರ್ದ ಕಂತದ್ದು ನರಿಂಗಾನದ ಕಂಬಳ ಅಡಿಗೆರೆ ಆನಿಲ ಎಡ್ಡೆ ಪಾರಿ ಎಡ್ಡೆ ಚಾನ್ಸ್ ಪೂರ ಪಾರಿಯ ಚಾನ್ಸ್ 12 ಚಿಲ್ಲರ್ ಪೂರ ಪಾರ್ದ ಆನಿಲ ಬೋಳದ ಎದುರು ಪೋಂಡು ರಡ್ಡ್ ಮೂರು ಸಾಲ ಹಾಕಿದ್ದು ಬೆಳ್ಳಿಪಾಡಿನ ಹಾಕೊಂಡು ಐದಕ್ಕ ನಾನೊಂಜಿ ಏರುನ ಹಾಕೊಂಡು ಐದಕ್ಕ ನೆಕ್ಸ್ಟ್ ಬೋಳದ ಎದುರು ಸೋತು ನಿಂಗ್ಲೇರು ಎಡ್ಡೆ ಪಾರು ಅಂತ ನಾವು ಐದು ಬೊಕ್ಕ ಎಂಕಲ್ ಆ ಏರು ದೊಡ್ಡ ಗುತ್ತು ಕೊರಿಯ ಇರುವಲ್ಲಿ ದೊಡ್ಡ ಗುತ್ತು ಹಾ ಅವು ಕೊರಿಯ ಈ ತರ ಕಂಜುಲಿ ಕಂಜಿ ಹಾ. ನಾನು ಬರ್ಪಿ ಸೀಸನ್ ದಾಯ್ತ ನಿಕ್ಲ ಪ್ಲಾನ್ ಪಂಡ ವಾ ವಿಭಾಗದ ಸ್ವರ್ಜ ಮಲ್ಪನ ಯೋಚನೆ ಬಂಡ ಹೆಚ್ಚಿನ ಅಂಶ ನಾಯಿರಡಿ ಗಿಡ ಅವ್ನು. ಹಾ. ನಾಯಿರಡಿ. ರಡ್ಡ್ ಎಲ್ಲಿ ಎತ್ತು ಎಲ್ಲಿ ಎತ್ತು. ಸಿದ್ಧತೆ ಪೂರ ಎಂಚ ಮಲ್ತಾರ ಪಂಡ ಇತ್ತೆ ಎರುನೆಲ್ಲ ಸೆಟ್ ಮಲ್ತ ದತ್ತದ ಪೂರ ಅಂಡ ಪೂರ ನೇನು ದತ್ತಿ ಇಜ್ಜಿ ಅಂಕುಲು ಇತ್ತು ಬೊರ್ತು ಬಂಡ ಹಾ ಅಂಚ ನಾನ ದಪ್ಪ ಸೋನಾಡು ನನ್ನ ಸೋನಡೆ ದಪ್ಪುನಿ ಅಂಕುಲು ಬಂಡ ಟ್ಯಾಕ್ಟರ್ ದತ್ತದು ಒಂಜೇ ಬುಲೆ ಮಲ್ಪುನಿ ಹಾ. ಅಂಚ ನೆಟ್ ದತ್ತದ ಬೊಕ್ಕ ಪೊಡಿ ಮಲ್ತು ಬೊಕ್ಕ ಕಂಬಳ ಸುರುವಾಣಗ ಒಂಜಿ ಒಂಜಿ ತಿಂಗಳು ಉಂಟು ಬಣ್ಣ ಸರಿ ಆಪುಂಡು ಇವ್ರು ಅಂಚ ಪಂಡರು ಪಂಡ ಇತ್ತದ ಒಂಜಿ ಖರ್ಚು ವೆಚ್ಚಡಿ ಎರು ಕಟ್ಟುನ ಬಂಗ ಅವತ್ತಂದೆ ಮೆಟ್ಲೆಲ್ಲ ಆತಿಜಿ ಅಪ್ಪಗಲ ಎಡ್ಡೆ ಬಾರದ ಟೈಮಿನ ಮೆಟ್ಲ ಆತಿಜಿ ಜಾನದ ಅಂಡಲ ಎಂಚ ನನಲ ಕಂಬಳ ಬೋರ್ಡ್ ಬಂದು ಉಮೇದ್ ಅವೆಂಚ ಅನಕೆ ಉಂಡೆ ಉಮೇದ್ ಬಂಡ ಒಂಜಿ ಬೋರ್ಡ್ ಎಂಕುಲು ಜವಣಿಯರ್ ಮಾತ ಬರ್ಪೇರು ಎಂಕುಲು ಪೂರ ಸಪೋರ್ಟ್ ಮಲ್ಪುವೇರು ಅಂಚ ಅದೊಂಜಿ ಕಂಬಳ ಪೋಯಿಂದು ಮನಸ್ ಜವಣಿಯರ್ ಏಗ್ಲ ಬಾರಿ ಇಂಟ್ರೆಸ್ಟ್ ಉಂಟು ಹಾ ಬರ್ಪೇರು ಇದೀಗ ಪೂರ ಜವಣಿಯರು ಅಮ್ಮನೆ ಮುಲ್ಪದ ಮುಟ್ಟ ಮುಟ್ಟದ ಇಲ್ಲದಕ್ಲೆ ಪೂರ ಒಂಜಿ ಉಮೇದ್ ಉಮೇದ್ ಉಂಟು. ಅಂಚಾದ್ ಎರು ಒಂಜಿ ಮಲ್ಪೆರೆ ಸಾಧ್ಯ ಬೋರ್ಡು ಮೆಟ್ಲಿಗೆ ಅತ್ತು ಎರು ಒಂದು ನಮ್ಮ ಇಲ್ಲಲ್ ಹಿಡ್ದು ಒಂಜಿ ಎರು ಬೋರ್ಡು ಪಂಡ ಒಂಜಿ ಅಕಲ ಪುದರ್ಲ ಅಲ್ಪ ಒಂಜಿ ಆತೆ ಅಂಚ ಮೆಟ್ಲು ನೂದೆಟ್ಟು ವರೆ ಆಗಿರಗಡಲ ಅವು ಎಂಕ್ಲೆ ದೇವರು ಕೊರಿ ಎಂಕ್ಲೆ 180 ಜೊತೆ ಮೆಟ್ಲ ಮೆಡ್ಲಾತೆ ಅಂದು ಎರುತ್ತೊಂಜಿ ಪರಿಚಯ ಮಲ್ತು ಕೊರ್ಲೆ ಬಲೆ ಆಡಿ ಪೋಯಿ ನನ್ನ ಪುದರ್ ರಾಮೆ ಬಂದ್ ಎಂಕ್ಲು ಒಕ್ಕಡಿ ಗೋಳಿ ಪೈರ್ ಹಿಡ್ದು ಗಂದಿನಿ ಇಡೆ ಬತ್ತದ ಒಂಜಿ ಆಜಿ ಆಜಿ ಏಳ್ ತಿಂಗಳು ಒಂದ್ ಬತ್ತನೆ ಹಾ ಅಂಚ ಮೆನೆ ಇತ್ತ ನುಗದೀತಿಜಿ ಹಾ. ಮೆನೆ ಇತ್ತ ಒಂಟಿ ಗಿಡದ ಹಾ. ಒಂಟಿ ಗಿಡದ ಒಂಚೂರು ಮೆನೆ ಇತ್ತ ಓಪ್ಸ್ ಉಂಡು ಎಡ್ಡೆ ಪಾರುವೆ ಬಂದು ಅಂಚ ಎಡ್ಡೆ ಎಡ್ಡೆ ಮಲ್ತ ಸಾಂಗ್ ಒಂದುಲ್ಲ ಹಾ ಹಾ ಒಂಜಿ ಕಂತದ ಆಜಿ ಏಳ್ ತಿಂಗಳು ಅವು ಹಾ ಪ್ರಾಯ ಎತ್ತವ ಆಗಿತ್ತೆ ಹಾ? ಪ್ರಾಯ ಪ್ರಾಯ ಅಂದು ರಡ್ಡು ಬರುತ್ತೆ ರಡ್ಡು ಬರುತ್ತೆ. ರಡ್ಡು ಎಲ್ಲಿ ಆಯ್ತು ಅಂಚ? ಎಲ್ಲಿ ಹಾ. ಮಸ್ತ್. ಹಾ ಅಂಚ ಎಂಚ ಉಳ್ಳೆ ಆಯಿ ಪಂಡ ಸ್ವಭಾವ ಪೂರ ಹಾ. ಸ್ವಭಾವ ಪೂರ ಇಂಚ ಹೊರ ಪಿದೆ ಇದು ಮಾಂಪನ್ ಪೇರು ಹೊರ ಕಟ್ಟಿದ ಬಣ್ಣ ಹೊರ ಬರ್ಪೆ ಇಂದು ಹಾ ಆತೆ ಬೇತದಾಲೆ ಇಂಚ ಗುರ್ತೆತ್ನಾಗ್ಲೆ ಪೂರ ಮಣಿ ಪೂಜೆ ಒಂದೊಂದು ಜೋರು ಮಲ್ಪೆ ಚೂರ್ ಜೋರ್ ಮಲ್ಪೆ ಆತೆ ಹಾ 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 ಅದು ಮಲ್ಲ ದಾಲೇಜ್ ಕಂಜಿ ಅತೆ ಜೋಕ್ಲಡಿಗೆ ಬರ್ಪಿದರ್ತಿ ನಾಯರಡು ಗಿಡ ನಾ ಎರಡು ಗಿಡ ಅವು. ಪ್ಲಾನ್ ಹಾ. ಸರಿ ಮೇನ ಪುದರ್ ಚಿನ್ನು ಬಂದ್ ಚಿನ್ನು? ಹಾ ಚಿನ್ನು ಬಂದ್ ಹಾ. ಬೆ ಬತ್ತದ ಒಂಜಿ ಆಜಿ ಏಳ್ ದಿನ ಆಡ ಆತೆ ಹಾ ಓ ಆಜಿ ಹೇಳ್ದಿನ ಆಯ್ನ ಹಾ ಹೊಸ ಕಂಜಿ ಬೆಳವಾಯಿ ಪೈರದ್ದು ಕಾಂತಿನ ಹಾ ಹಾ ಅಂಚ ಅಂಬೆ ಒಂಜಿ ಪಾರ್ವೆ ಅಂತ ಬಂತೇರ್ ಒಂಜಿ ರೆಡ್ ತೆರಿದ್ನಕ್ಲ್ ಪೂರ ಹಾ. ಅಂಬೆ ದುಂಬಾಗ ಎಡ್ಡ ಪಾರ್ವೆ ಸರಿ ಸಾಂಕಂಡ ಅಂಚ ಹಾ ಉಮೇಶ್ ಆರ್ ಎಡ್ಡ ಅನುಭವದ ಆರ್ ಬಂತೇರ್ ಅಕ್ಲ ಪೂರ ಸೆಲೆಕ್ಟ್ the ಕಂಜಿ ಹಾ ಹಾ ಬಾರಿ ಅಂಚಣ ಬಾರಿ ಲತ್ತು ಕಂಜಿ ಲತ್ತು ಕಂಜಿ. ಒಂಜಿ ವರ್ಷ ಎಲ್ಲ ಆದಿಪ್ಪ ಆ, ಒಂಜಿ ಒಂಜಿ ವರ್ಷ ಒಂಜಿ ಮಿನಿ ಆದಿಪ್ಪ. ಒಂಜರೆ ಒಂಜರೆ ವರ್ಷ ಆದಿಪ್ಪ ಆತೆ ಹಾ. ಎಂತ ತಿನ್ನೇರ ಪೂರ ಇತ್ತೆ ತಿಂದ್ರ ಪೂರ ಇತ್ತೆ ಒಂಚೂರು ಕೊಡು ತಿನ್ಪುಂಡು ಫಸ್ಟ್ ತಿನ್ಪೂಜೆ ಆತ ಒಂದು ಅಂದು. ಪೈರುದ ಪೂರ ಅವೇ ಬೆಲ್ಲ ಬಾಡ್ದು ಹಾ. ಐಕು ಪೂರ ಬಾಡ್ದು ಐನ್ ಕೊರ್ತುಂಡು ಅಂಚ ತಿನ್ಪೆತ್ತೆ ಹಾ, ಹಾ. ಪಂಡ ಒಂಜೆ ಇತ್ತು ಐಕ್ ಒಂಜಿ ಜೊತೆ ಕಣದ ಬರ್ತಾರೆ ಇತ್ತೆ ಹಾ ಐಕನ್ ಕಂದಿನಿ ಜೊತೆ ಪಾರೆ ಇಜ್ಜಿ ಒಂಚೂರು ಐಕ್ ಹಾ. ಕಣೊತ್ತಿನಿ ಬೇತೆ ಹಾ, ಹಾ, ಹಾ. ಅಂಚ ಬೇತೆ ಹೊಸ ಅಂಚ. ಕಂಜಿ ಕಣ ಐನ್ ಕೊರ್ತು ಹೌದು. ಬೇರೆ ಇತ್ತೆ ಎರ್ತ ಪೂರ ತೂವನ್ ಪನಿಕ್ಲೆ ಇಲ್ಲ ತಕ್ಲೆ ಪೂರ ಬೇರೆ ಹಾ ಹೀರೆ ಪೂರ ಅಂಚ ಹೌದು ಸರಿ ಅಣ್ಣೆ ಬರ್ಪೇನು ಹಾ ಹಾ ಮಕ್ಕಳು ಉಂಚ ಮತ್ತೆ ಅವರವರ ದೆಕ್ಕಿಯರು ಬರೋ ಜವಣಿಯರು ಬರ್ಪೇರು ನಮ್ಮ ಹಾ, ಪೂರ ಹಾ. ಜವಣಿಯರು ಹಾ. ಎರಡು ದಿನ ಒಕ್ಕರ ಬರಂದುಲ್ಲೇರು ಹಾ, ತುಯ್ಯರೆ ಹಾ. ಪೂರ ಬೊಕ್ಕ ಮುಟ್ಟ ಮೆಗ್ಗಿ ಬಲಾನೆ ಎಲ್ಲ ಉಂಟು ಪೂರ ಬರ್ಪೇರು ಬರ್ಪೇರು ಹ್ಮ್, ಹ್ಮ್. ಸರಿ ಸರಿ ಹೌದು ಅಮ್ಮ ನಮಸ್ಕಾರ ಆ, ಹಾ ಪನ್ಲೆ ಈರ್ನ ಪುದರ್ದಾಯ್ತಾ ಜಾನಕಿ ಹಾ ಏತ್ ಮೊಕ್ಕೆ ಏರು ಪಂಡ ಈರ್ನ ಯಜಮಾನರ ನೇತೃತ್ವಡೆ ಕಂಬಳ ಶುರು ಆಯ್ನೆ ನನ್ ಪನ್ಲೆ ಅಪ್ಪಗದ ಒಂಜಿ ನೆನಪು ಮಲ್ಪನಾಂಡ ಅಪ್ಪಗದ ಇರುತ್ತ ಬಗ್ಗೆ ಎರಡು ಪಾತ್ರೆ ಪನ್ಲೆ ಆ, ಹಾ ಒಂಜಿ ಮೋಡೆಲ ಒಂಜಿ ಕಾಲೆಲ ಹಾ ಹ್ಮ್. ಏತ್ ಮೊಕ್ಕೆ ಏರಿಗೆ ದಾತಪುರ ಮಲ್ತೊಂದಿತ್ತಾರೆ ಯಾನ್ ಬೇಲೆ ಎತ್ತ ಬೇಲೆ ಎಣ್ಣೆ ಮಲ್ತಿದ್ಲು. ಇತ್ತೆಲ್ಲ ಪೋಪರ ಕಿದೆಕ್ ಇತ್ತೆ ಪೋಪುಜಪ್ಪ ಆಪುಜಿ ಪೋಯೆರ. ಹಾ ಕಣ್ಣುಲ ರುಜಿ ತನ್ನ ತೋಜಿ ಹಾ ಓಪರೇಷನ್ ಮಲ್ತಿದ್ಲು. ಹಾ. ದುಂಬು ರಡ್ಡ್ ಬೋಟ್ ಇತ್ತ ಹಾ ಎರ್ಲು ಬೊಕ್ಕ ಪೆತ್ತಾಳು ಹಾ ಎರ್ನೆ ಸಂಕುದ ಹಾ ಹಾ ಏ ಪಾಂಡ್ಲ ಏರು ಬೊಡ್ಚಿನ ಮೀನ್ ಆಯ್ನ ಉಂಡ ಇಜ್ಜಪ್ಪ. ನನ ಬೊಡ್ಚಿಂದ ಅಂಚ ಆಯ್ನ ಇಜ್ಜಿ ಇಜ್ಜಿ. ಅವುಲ ಮಾರ್ನಪಗ ಬೊಲ್ಲೆ ಮಾರ್ನಪಗ ಆನಿ ಕಿದೆಟ್ ಕನತ್ ಕಟ್ಟುಡು ಅಂತೆ. ಒಂಜಿ ಕೊರ್ನ ಒಂಜಿ ಬರೋಡು ಕೂಡ್ಲೆ. ದುಂಬುಡು ದಿಂಚಿ ಎಂಕುಲು ಒಂದೇ ಗುರಿಟ್ ಎಡ್ತದ್ ಕೊರ್ಪುನಿ ಎರುಕು. ದುಂಬು ಏಲ್ ಸೇರು ಎನ್ಮ ಸೇರು ಇಂಚ ಕುಡು ಕೊರ್ಪೆದ ದುಂಬುದ ಎಂಕಲ್ನ ಕಾಲೆಲ ಮೊಡೆಲ ಉಪ್ಪುನಾಗ. ಅಂಚ ಸುಮಾರು ವರ್ಷೋಡು ಒಂಜಿ ಪತ್ತು 30 ವರ್ಷ ನೆಟ್ಟೆ ಎಡ್ತದ್ ಕೊರ್ತ ಎಂಕುಲು. ಐಡ್ದ್ ಬೊಕ್ಕ ಇತ್ತೆ ಮೋಡುದು ಬೊಕ್ಕ ಒಂಜಿ ಮಿಷಿನ್ ಕಾಣತ್ತಂಡು. ಇತ್ತೆ ಪೂರ ಮಿಷಿನ್. ಮಿಷಿನ್ ಮಿಷಿನ್ ಇಡ್ ಕೊರ್ಪುನಿ ಇತ್ತೆ. ಅವು ಎಡ್ತು ಎಡ್ತದ್ ಬಚ್ಚಿನ ಸಾಕಾಂಡ್. ನೇನ್ ಕುಲ್ಲುದು ಸಣ್ಣ ಮಲ್ಪುನ ಒಂತೆ ಕುಡು ಒಂಡೆ ಎಡ್ಪೋಲಿ. ಇಂದೊಂಜಿ ದುಂಬುದ ಎರು ಪುರಪುನ ಎನ್ಮ ಸೇರು ಇಂಚ ಕೊರ್ಪೆದ ಎಂಕುಲು. ಅಂಚ ಅದು ಎಡ್ತದ್ ಕುಲ್ಲುದು ಬಚ್ಚುಂಡು ಬೊಕ್ಕ. ಅಂಚ ಇತ್ತೆ ಮಿಷಿನ್. ಏತ್ ಬೊರ್ತು ಬೋಡಾಪುಂಡು ಅವು? ಅವು ಎಂಕುಲು ಪಂಡ ಆಯೊರ್ಕು ದುಂಬು ನಾಲ್ ನಾಲ್ ಸೇರು ರಡ್ಡು ಬೊರ್ತುಲ ಕೊರ್ಪೆದ. ಅಂದ್ ಏತ್ ಬೊರ್ತು ಬೋಡ ಒಂಚಷ್ಟು ಪೊಡಿ ಮನ್ಪೆರ ಐನ? ಪೊಡಿ ಮಲ್ಪೆರೆ ಸುಮಾರು ಒಂಜಿ ಒಂಜರೆ ಗಂಟೆದ ಪೊರ್ತು ಬೋಡ ಆತು ಕುಡು ಎಡ್ಪೊಂಡ. ರಡ್ಡು ಪೊರ್ತು ಅರ ಕಾಂಡೆ ಒಂಜಿ ನಾಲ್ ಸೇರು ಬಯ್ಯಾಡ್ ನಾಲ್ ಸೇರು ಕೊರ್ಪೆದ ದುಂಬುದ ಎರುಕು ಪೂರ. ಇತ್ತೆದಕ್ಲ ಮೋಡು ಇತ್ತಿನಕ್ಲ ಕೊರ್ಪೆದ ಒಂಜಿ ಐನ್ ಐನ್ ಸೇರು ಮುಟ್ಟ ಕೊರ್ಪೆದ. ಅವು ಮಿಷಿನ್ ಐಡ್ದ್ ಬೊಕ್ಕ ಕಾಣತ್ತೇನೆ ಅಂಚ ಕೊರ್ಪುನಿ ಇಟ್ಟು.